ಸೊಲ್ಮೆಲು ನಮ್ಮ ತುಳುನಾಡು ಏರಂಡಲ ತಂಕ ದರ್ಪುಡು ಮೆರೆ ಇರುಂದಾಂಡ ಅತ್ತಂದನ ಆಂಕರದ ಪಾತಿರಂಡ ನಮ್ಮ ಪನ್ಪ ಆಯ್ದಾನೆ ಪಿಲಿಕ್ ಪುಟ್ಟುದಿನಾಯನ ಐತ ಪಿರಡೊಂಜಿ ಅರ್ಥಲ ಉಂಡು ದೇಪಂಡ ಪಿಲಿಕ್ ಆತೊಂಜಿ ತಂಕ ದರ್ಪುಲ ಉಂಡು ಅತ್ತಂದಂಡ ಆತೊಂಜಿ ಸಗತಿ ಸಾಮರ್ಥ್ಯ ಉಂಡು ಪಿಲಿಕ್ ಏರ್ಲ ಎದುರಿಜ್ಜಿ ಪಂಪಿನ ಪಾತಿರ ಉಂಡು ಅಂಚಿನಲ್ಪ ನಮ್ಮ ಕಾಡಿದ ರಾಜೆ ಪಿಲಿ ನಮ್ಮ ತುಳು ಬದುಕಡ್ಲ ವಿಶೇಷ ಮಾನಾದಿಗೆಂದೆ ತಂದುಂಡು ಮಾರನೇ ಮಿದ ಪೊರ್ತುಡು ಪಿಲಿ ನಲಿಕೆ ಅಲ್ಪ ಬರ್ಪಿನ ನಮ್ಮ ತೂಪ ಇನಿ ಅಂಚಿನಲ್ಪ ಅವೇ ಪಿಲಿ ನಲಿಕೆಯನ್ನು ಒಂಜಿ ಪಂತದ ಒರುಟು ಕನ್ನಡು ಪಂಪಿನ ದಿಟ್ಟಿಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರೆ ಮಿಥುನ್ ರೈ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಯರು ಒಂಜಿ ಪಂಥ ಪಿಲಿ ನಲಿಕೆ 2014 ಈ ಪಂತುಡು ಶೀರೂರು ಸ್ವಾಮೀಜಿ ಅಂಚನೆ ಕಾವಂದೆರ್ ಧರ್ಮಸ್ಥಳದ ಕಾವಂದೆರ್ನ ಒಂಜಿ ಅನುಗ್ರಹಾಲ ಉಂಡು ಅಕಲಿಗೆ ಮಾತ್ರೆಗಳ ಸೊಲ್ಮೆ ಸಂದದು ಬಂದಲೆ ಈ ಒಂಜಿ ಪಂತೋಡು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕುಲು PC ಜ್ಯುವೆಲರ್ಸ್ ಅಂಚನೆ ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಕಲಿಗೆ ಮಾತ್ರೆಗಳ ಸೊಲ್ಮೆ ಸಂದದ್ದು ಒಟ್ಟೋಡು ಸಹಕಾರ ಕೊಡ್ತಿನ ಶಶಿ ಸೋಪ್ ಅಂಚನೆ ತಂಡೂಲ್ ರೈಸ್ ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ಆಯಿಲ್ ಮೊಕಲೆ ಮಾತ್ರೆಗಳ ಡೌ ತೊಗರಿಬೇಳೆ ಮೊಕಲೆಗಳ ಸೊಲ್ಮೆ ಸಂದಾದು ಇನಿತ್ತ ಈ ಎಗ್ಗೆಡು ನಿಖಲ ದುಂಬದಿ ಕಡೆ ತನ್ಕುಲೆ ಚಾತು ಮೆರಪಾರ ಬರೊಂದುಲ್ಲೆರೆ ಅದ್ಯಪಾಡಿ
పిల్లినల్కి 2014 నెత్త దుంಬುದ ಈ ಒಂಜಿ ಕೂಟ ಕುಡ್ಲದಂಚಿತ್ತಿನ ಮಲ್ಲಪೇಂಟದ ಬಜ್ಪೆದಂಚಿತ್ತಿನ ಊರುದ ಅದ್ಯಪಾಡಿ ಪನ್ಪಿಚ್ಚಿದ ಈ ಊರು ಅವು ಬಾರಿ ಪಿರಾಕದ ಊರು. ಈ ಊರುಡು ಅವು ಎತ್ತೋ ವರ್ಷೋರ್ದುಂಚಿ ಪಿಲ್ಲಿನಲಿಕೆದ ಕಲಟ್ಟು ಪೊರ್ಬುದ್ರಿಂಜಿ ಕೂಟ ಇನಿ ನಮ್ಮ ಎದುರುಡು ಬರೋಂದುಂಡು ಬಂದುಲೆ ಮೊಕ್ಕಲು ಮಲ್ತಿಂಚಿತ್ತಿನ ಲೇಸ್ ಬಾರಿ ಪೊರ್ಲು ದಯಗಂದು ಪಂಡ ಎತ್ತೋ ಸಮಯದಿಂಚಿ ಅವಿನ ಅಭ್ಯಾಸ ಮಲ್ತದ್ದು ಪಂಡ ಪ್ರಾಕ್ಟೀಸ್ ಮಲ್ತದು ಐಡ್ದು ಬಕ್ಕ ರಡ್ಡು ಕೈಯಿಲ್ಲ ತರತ್ತ ಮಿತ್ತು ಗೋಡ್ಯಾದು ಕೈ ಮುಗ್ಗಿಯೊಂದು ಬತ್ತದು ಲಿಂಬೆ ಪುಳಿನ ಬಾಯಿಡು ದಿವೊಂದು ನವಿಲುಗರಿನ ಕೈಟ್ ಕಟ್ಟೊಂದು ನಮ್ಮ ಸಾಂಪ್ರದಾಯಿಕವಾಯಿನ ಪೆಲಿಟ್ ದಾದ ಬೋಡ ಆ ಪೂರ ದೇಕಿಲ್ಲ ತೋಜೋ ಒಂದು ಬತ್ತಿನ ಮಾತ್ರ ತಂದೆ ನಲಿಕೆಯನ್ನು ದುಮ್ಮು ಮಲ್ತೊಂದು ಪಿರ ಮರ್ಗದು ದುಮ್ಮು ಪೋಂದು ಪಿರ ಮರ್ಗದು ಮರ್ಗಿಲ್ಡು ನಲ್ತೊಂದು ಬೈದಿನ ರೀತಿ ಏರು ವಾ ಪಿಲಿತ್ತ ರಂಗು ವೈದ್ಯನೇ ಒಂಜಿ ಕಾರ್ ದೆಪ್ಪನ ಅವೇ ಕಾರ್ ಒರಿಯಡ್ಲ ಅಂಚಿಂಚಿ ಪಗರಂದಿಲಕ್ಕ ಮಲ್ತಿಂಚಿತ ಒಂಜಿ ಕೂಟ ಅಂದುತ್ತಂಡ ಅವು ಅದ್ಯ ಪಾಡಿದ ಕಲ್ನ ಕೂಟ ಬಾರಿ ಪೊರ್ಲುದ ಪಿಲಿತ್ತ ರಂಗದ ಕೂಟ.
ಬಣ್ಣಗಾರಿಕೆದ ಬಗ್ಗೆ ಯಾನು ಮೊರಣಿಡಿಜಿ ಪನೊಂದಿಲ್ಲ ದುಂಬುದ ಕಾಲುಡು ಬಣ್ಣ ಮಾಡಿದ ಓಡು ಕರತ ಕರಿ ಅಂಚೆನೆ ಮಂಜಲ್ದ ಕೋಡುನು ಮಲ್ತೊಂದುತ್ತೇರಂದಂಡ ಬೊಲ್ದು ಬಣ್ಣಗೂ ಬಡದು ಬಳಂತರಿನ ಅರೆತ್ತದು ಐಟು ಬೊಲ್ದು ಬಣ್ಣಲ ಮಲ್ತೊಂದುತ್ತೇರೆ ಒಂದು ನಮ್ಮ ಪಿರಾಕಡೆ ನಮ್ಮ ತೂವೊಂದು ಬೈದಿನ ನಮ್ಮ ದುಂಬು ದಾದ ಮಲ್ತೊಂದುತ್ತ ಬಂಡು ಇಲ್ಲಿ ಜೋಕುಲುಪ್ಪನಾಗ ಈ ಪಿಲಿ ತೂವೋಡುಂದಾಂಡ ಪಿಲಿ ಗೊಬ್ಬೊಡುಂದಾಂಡ ದಬ್ಬೆ ಪೊಟ್ಟದು ತಾಸೆ ಪೊಟ್ಟದು ತಾಸೆ ದಲಕ ಮಲ್ತದು ಪಿಲಿ ಗೊಬ್ಬದಲ್ಲಿ ಎತ್ತೋ ಜನ ಒಳ್ಳೇರು ಆಂಡ ಇನಿ ಅದ್ದೆ ಪಾಡಿದ ಕೂಟದಕ್ಕಲು ಅಕುಲು ಎಂಚೆ ನಲ್ತಿರಿಂದ ಪಂಡ ಅಕಲ್ನ ತಾಸೆದ ಪೆಟ್ಟು ಏತು ಪೊರ್ಲದ ಪೆಟ್ಟಿಂದ ಪಂಡ ಎಂಕವಿನ ತೂವೊಂದು ಪನವಣಿ ಆತು ಖುಷಿಯಾಂಡ್ ಯಾನು ಈ ಪೊರ್ತುಡು ಯಾನು ಖಂಡಿತ ನೆನಪು ಮಲ್ಪೋಡು ಯಾನು ತೂತಿನ ಪಿಲಿಕಿಲಿಡು ಯಾನು ತೂತಿನ ತಾಸೆಲಿಡು ಒಂಜಿ ಶ್ರೇಷ್ಠವಾಯಿನ ಒಂಜಿ ಪುದರ್ ಯಾನಿನಿ ನೆನಪು ಮಲ್ಪೆ ಅವು ಕುಡ್ಲದ ಉರಸ್ಟೋರದ ಅಂಗಡಿ ಗುಡ್ಡದ ಒಂಜಿ ತಾಸೆ ಸುಬ್ಬಣ್ಣೆ ಪಂಡದು ಆ ತಾಸೆ ಸುಬ್ಬಣ್ಣನ ಪೆಟ್ಟು ಎಂಚೆ ಇತ್ತನ ಅವೇ ಪೆಟ್ಟನ್ನು ಇನಿ ಅದ್ಯ ಪಾಡಿದಕಲು ಆ ಪೆಟ್ಟು ಕನದಿರಂದು ಪಂಡ ನಿಜವಾದ್ಲೂ ನಮ್ಮ ಮಾತೆರ್ಲ ಅಕ್ಲಿಗೆ ಸಲಾಂ ಮಲ್ಪೊಡೆ ಕೈದಿರ್ತದೆ ನಮ್ಮ ಇಕ್ಕೈ ತಾಟಿ ಬುಟ್ಟೊಡೆ ದುಂಬುದ ಕಾಲುಡು ಪಿಲಿನಲ್ಲಿ ಕೇಡೆ ತೇಲ್ ಬಗ್ಗುನು ಬಕ್ಕ ಒಂಜಿ ಅಲ್ಪಡ್ದೆ ಉಂತು ದಿನ ಅಲ್ಪಡ್ದೆ ಒಂಜಿ ಪಲ್ಟಿ ಹಾಕೋನು ಆಂಡ ಇನಿಕ್ ದಾದ ಹತ್ರದ ಪಂಡ ಇನಿ ಪಿಲ್ಲಿಂದ ಪಂಡ ಖಾಲಿ ಪಲ್ಟಿಂದ ಎನ್ನುತ್ತೀರು ಆಂಡ ಪಿಲ್ಲಿಂದ ಪಂಡ ಖಂಡಿತ ಪಲ್ಟಿ ಹತ್ತೆ ಆಂಡ ಅದ್ಯ ಪಾಡಿದಾಗ ದಾದ ಮಲ್ತಿರೋದು ಪಂಡ ಹಾಗೂ ಹೆಚ್ಚು ಪಲ್ಟಿಗೆ ಪ್ರಾಧಾನ್ಯತೆ ಕೊಡ್ತು ಜೇರು ಅಂತ ತೋಜೋಡು ದಪಂಡ ನಾನು ಈತನೆಟ್ಟು ತಗೊಂಡು ಬತ್ತಿನೆಟ್ಟು ಆಗ ಹೆಚ್ಚು ಪಲ್ಟಿಗೆ ಪ್ರಾಧಾನ್ಯತೆ ಕೊಡ್ತು ಜೇರು ಆಂಡ ಐಟ್ಲೊಂಜಿ ಹೊಸ ದೇಕಿನ ಕೊಡ್ತೇರೆ ಎಂಚೆ ದೇಕಿನ ಕೊಡ್ತೇರೆ ಅಂದು ಪಂಡ ತನಕಲ್ನ ಕಾರಣ ಮಾತೆರ್ನಲ ಕಾರಣ ಒಂಜಿ ನಡು ಮರ್ಗಿಲ್ಡು ಸರ್ತ ಮಲ್ತೇರೆ ಆ ನಡು ಮರ್ಗಿಲ್ಡು ಸರ್ತ ಮಲ್ತದು ಐಡ್ದು ಬಕ್ಕ ಒಂಜಿ ಎಲ್ಯ ಪಿಲಿ ಐತ ಮಿತ್ತು ಉಂತುದು ಮಾತೆರ್ನಲ ಕಾರದ ಪಾದಡ್ ಉಂತುದು ಐಡ್ದು ಬಕ್ಕ ಅಲ್ಪ ನಲಿಕೆ ಮಲ್ಪನ ಪುರ್ಲು ದೇಪಂಡ ಈತಿನೆಟ್ಟ ಏರ್ಲ ಮಲ್ಪಂದಿನಂಚಿತ್ತಿನ ಕೂಟೋಡು ಮಲ್ತಿನ ದೇಕಿ ಅವು ಅದ್ಯ ಪಾಡಿ ವೈದ್ಯನಾಥೇಶ್ವರದಕಲು ಆ ಪಿಲಿತ್ತ ಪುದರ್ಡೆ ಆ ಪುದರದ ಮನುಷ್ಯನ ಗುರುತು ಮಲ್ತೊಂದು ಕಾಲ ಇರ್ತದೆ ಆಯೆ ಪಿಲಿ ಬಾಬು ಪಿಲಿ ಶಿವಪ್ಪೆ ಅಂಚಿನ ಒಂಜಿ ಪುದರ್ ಪನ್ಪುಡಂಚಿನ ಒಂಜಿ ಕಾಲಘಟ್ಟ ಇತ್ತಂಡು ಅಂಚಿನ ಕಾಲಘಟ್ಟ ಪುನರಪ್ಪಿ ಬರಡು ಬಂದು ಅನ್ನು ಆಶಯ ಮಲ್ತೊಂದು ಇಡೀ ಕಾಡಿಗೆ ಕಾಡು ನಡಗವನ ನೂದು ಪಿಲಿತ ಬಲಪುನ ಬಲಿಪ್ಪೆಯ ಬಲಿಪ್ಪೆ ಈಫಿನ ಭಾಷೆ ಪನ್ನೊಡುಂದಂಟ ನಿಕ್ಲೆನ ಫಿಲಿನಲ್ಲಿಗೆ ಸೂಪರ್ ಆತನ್ ಬಂದಲೆ ಪಿಲಿಟ್
ರಂಗ್ ಏತು ಮುಖ್ಯನ ಅದೇ ಅಕುಲು ಮಂಡೆಗೆ ದೀಪಿನಂಚಿನ ಟೊಪ್ಪಿ ಅಂಚನೆ ನಮ್ಮ ಸೊಂಟುಗು ಪಾಡ್ನಂಚಿತ್ತಿನ ಚಡ್ಯ ಕಾಚನ ಪೂರ ಒಂದು ಯೂನಿಫಾರ್ಮಿಟಿಂದ ದಾದ ಉಂಡ ಅವೇನು ಪೊರ್ಲುಡು ಮಲ್ತೊಂದು ಬಂತಿನ ಚಿತ್ರ ಕೂಟ ಅವು ನಮ್ಮ ಅದ್ಯಪಾಡಿದ ವೈದ್ಯನಾಥೇಶ್ವರದ ಕುಲು ಪಂಡ ಮಾತೇ ಇರಲ್ಲ ಆ ಕಾಚೆಗೆ ಐಟೊಂದು ಬುಳ್ಳಿದ ಪಟ್ಟಿ ಐದು ಬಕ್ಕ ಮಂಡೆಡು ಬೋಡ್ತಿನಾತ್ ಏತು ಗರಿ ಬೋರ್ಡ್ ಆತ ಗರಿ ಬಾರಿ ಪುರ್ಲದ ಆ ಟೊಪ್ಪಿಂದು ಒಂದು ಬತ್ತಿರಂದ ಅಂಡ ಐದು ಬಕ್ಕ ಆಗಲು ನಲ್ತೊಂದು ಬರ್ಪಿನ ರೀತಿ ಯಾನ್ ಯಕಡೆ ಪಂಡ್ಯಾನೆ ಪಂಡ ಆತ ಪ್ರಾಕ್ಟೀಸ್ ಮಲ್ತನ ಮಾತ್ರ ಅಂಚೆನಗೆ ಪಜ್ಜೆ ತೆಪ್ಪರ ಸಾಧ್ಯತೆ ಉಂಡು ಅಂಚೆತಿನ ಪಜ್ಜೆರ್ದು ಪಜ್ಜೆ ಅವು ಒಂಜೊಂಜಿ ಬಿರ್ಸಾದಿಗೆದ ಪಜ್ಜೆನೆ ದೆತ್ತೊಂದು ಬೈದಿನ ಚಿತ್ರ ಕೊಟ್ಟು ಅದ್ಯಪಾಡಿದಕಲು ಅದು ಹಿಡ್ದು ಅಂಚೆ ಹಿಡ್ದವರ ಅಕಲ್ನ ಪಿಲಿತ ಇಡೀ ಆ ಕಾಲ ಬಾರಿ ಪುರ್ಲುಡು ಮುಡ್ದು ಬೈತೇನೆ. ಪಾವಲ್ದ ಗೊಬ್ಬೊಡ್ಲ ನಂಗೆ ಕಾಲತ ನಡುಟೆ ಗೊಬ್ಬೋಡ ಸುತ್ತು ಮರ್ಗೆಲಿಡ್ಲ ಗೊಬ್ಬೊಳ್ಯ ಪಂದುಲಂಡು ಪಾವಲು ಇಡೀ ಪಿಲಿಕ್ ಪಾವಲು ಬಾರಿ ಮುಖ್ಯ ಆಂಡ ಮುಕ್ಕಲು ಸುತ್ತು ಮರ್ಗೆಲಿಡ್ಲ ಪಾವಲ್ದ ದೇಕಿನ ಕೊರೊಂದು ಬೈದೀನಿ ಮಾತ್ರ ಅತ್ತಂದೆ ನನ್ನೊಂಜಿ ಮರ್ಗಿಲ್ಡ್ ತಾಸೆ ದೋಲುದ ಆ ಪೆಟ್ಟಿಗೆ ಒಂಜಿ ಪೆಟ್ಟಿಗೆ ರಡ್ಡು ಪಚ್ಚೆ ಅವು ಆತ ಅಭ್ಯಾಸ ಮಲ್ತಂಡ ಪ್ರಾಕ್ಟೀಸ್ ಮಲ್ತಂಡ ಮಾತ್ರ ಆ ಪಜ್ಜೆ ತೀಯರ ಸಾಧ್ಯತೆ ಉಂಡು ತಾಸದ ಹತ್ರ ದೋಲ್ದ ಒಂಜಿ ಪೆಟ್ಟಿಗೆ ರಡ್ಡು ಪಜ್ಜೆನು ಅವು ಅವು ಪಂಡ ಏತೋ ಪಂಡ ಇಂಗ್ಲೀಷ್ ಇಟ್ಟು ಪಂಡ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಒಂದು ಪನ್ನೊಳ್ಳಿ ಆಯ್ತು ನಡುಟು ಬರ್ಪಿನ ಅಂಚಿತ್ತಿನ ಒಂಜೊಂದು ಅಂಚಿತ್ತಿನ ಒಂಜಿ ಪೆಟ್ಟದೊಟ್ಟಿಗೆ ಪಜ್ಜೆನು ಪಾಡ್ದಿನ ಚಿತ್ತಿನ ಕೂಟ ವೈದ್ಯನಾಥೇಶ್ವರ ಅದ್ಯಪಾಡಿ ಮಕ್ಕಳು ಬಾರಿ ಪೊರ್ಲುಡು ನಲ್ತೊಂದು ಬೈದೇರು.
ನಿಮಿಷ ಉಂಟು. 10 ನಿಮಿಷ. ಈ ಒಂಜಿ ಕೂಟೋಡು ನೆಂಕ್ ನನೊಂಜಿ ಬಾರಿ ಖುಷಿ ಆಯ್ನಿಂದ ಪಂಡ ಮಸ್ತ್ ಓಲಗದಕಲು ವಾದ್ಯದಕಲು ಬ್ಯಾಂಡ್ದಕಲು ಬೆತೆ ಬೇತಿದ್ದೆ ಕಿರಿ ಕೊಡ್ತೇನೆ ಇನ್ನು ಕೆ.ಎಸ್. ನಿಸಾರ್ ಅಹಮದೇರని ನೆನಪು ಮಲ್ಪನ ಚಿತ್ರ ಪೊರ್ಲು ಆ ಕೆ.ಎಸ್. ನಿಸಾರ್ ಅಹಮದೇರ್ನ ಒಂಜಿ ಸಾಹಿತ್ಯ ನಿತ್ಯೋತ್ಸವ ಆ ನಿತ್ಯೋತ್ಸವದ ಬಾರಿ ಪೊರ್ಲುದ ಪದನು ಬಾರಿ ಪೊರ್ಲುಡು ಒಂಜಿ ಮರ್ಗಿಲ್ಡ್ ಬ್ಯಾಂಡ್ದಕಲು ಉರ್ತೇರಂದಾಂಡ ಐಕ್ ಬೋಡ್ತಿಲಕ್ಕನೆ ತಾಸೆ ದೋಲದಕಲು ಪೆಟ್ಟು ಪಾಡಿಯರಂದಾಂಡ ಐತ ಒಟ್ಟಿಗೆ ಅಕಲು ನಲಿಪುನಂಚಿತ್ತಿನ ದೇಕಿ ಯಾನ್ ಎಕಡೆ ಪಂಡೆ ಸಾಂಪ್ರದಾಯಿಕವಾಯನಂಚಿತ್ತಿನ ಶಿಸ್ತುಬದ್ಧವಾಯನಂಚಿತ್ತಿನ ಪಜ್ಜೆ ಆ ಪಜ್ಜೆಡ್ಲ ಏತ್ ದುನ್ನ ಬೋಡ ಅದೇ ದುನ್ನನು ದಿವೊಂದು ಬತ್ತದು ಗೊಬ್ಬದಿನಂಚಿತ್ತಿನ ಪೊರ್ಲು ಐತ ಒಟ್ಟಿಗೆ ಜೋಡಿ ಪತ್ತದ ಗೊಬ್ಬುನ ಪೊರ್ಲು ದೇ ಪಂಡ ಈ ಪಿಲಿಟ್ ಮಾತ ಒಟ್ಟು ಕೂಟುದು ಒಂಜಿ ಗೊಬ್ಬುನ ಒಂಜಿ ಗೊಬ್ಬು ಒಂಜಿ ಮರ್ಗಿಲುತ್ತಂದಾಂಡ ಜೋಡಿ ಪತ್ತದ ಗೊಬ್ಬುನ ಗೊಬ್ಬುದೇರಂದಾಂಡ ಅವು ನಮ್ಮ ಅದ್ದೆಪಾಡಿದ ವೈದ್ಯನಾಥೇಶ್ವರ ತಕ್ಕಲು ಮಾತ್ರ.
4 ನಿಮಿಷ ಇನಿ ಮುಲ್ಪ ಈ ಪಿಲಿಕ್ ಎಂಕುಲು ಎಂಚಾವೇನು ತೀರ್ಪು ಕೊರಡೊಂದು ಪನ್ನಗ ಒಂಜಿ 16 ಮರ್ಗಿಲ್ನ ತೂವೊಂದು ಬೈದ 16 ಮರ್ಗಿಲ್ಡ್ ಧರಣಿ ಮಂಡಲ ಒಂಜಿ ಆ ಮುಕಲ್ನ ನಮ್ಮ ಅದ್ಯಪಾಡಿದಾಕಲ್ನ ಧರಣಿ ಮಂಡಲ ಪಿದಾಡ್ನಾಗ ಮೂಜಿ ಮಂಡೆ ಪಿಲಿ ಆ ಮೂಜಿ ಮಂಡೆ ಪಿಲಿಟ್ಟು ಒಂಜಿ ಮಲ್ಲ ಮಂಡೆ ಬೇತು ಪೊರ್ಲೊಂದು ಪಂಡ ಅವೇನು ಕೈತಲ್ಡು ತೂಂಡ ಪನ್ಬರ್ನಿಕ್ಲು ಆತು ಪೊರ್ಲು ಆ ಮಂಡೆ ಮಲ್ದಿನ ಕಲಾವಿದಾಗಲ ನಮ್ಮ ನಿಜವಾದಲ ಒಂಜಿ ಸೊಲ್ಮೆ ಸಂದಾಯತ ಮಲ್ಪೋಡು ಆತು ಪೊರ್ಲುದ ಮೂಜಿ ಮಂಡೆಲೇನು ಪತ್ತೊಂದು ಬರ್ತದು ಬಾಕಿದ ನಮ್ಮ ರಂಗು ವೈತದ ಚಿತ್ರ ಪಿಲಿತ ಕಲಾವಿದರ್ನಕ್ಲೇನು ಒಟ್ಟು ಪಾಡ್ದು ಆ ಗೊಬ್ಬೊಂದು ಬರ್ತದೆ ಅವ್ನು ಒಟ್ಟು ಆ ಒಂಜಿ ಕೂಟ ಬಾರಿ ಪೊರ್ಲುದ ಕೂಟ ಅಂತ ಪನ್ನುಳಿ ಅಂಚಿತ್ತಿನ ಕೂಟನು ನಮ್ಮ ದುಂಬುದಿನ ಅಂಚಿತ್ತಿನ ವೈದ್ಯನಾಥೇಶ್ವರ ದಕಲು ಬಾರಿ ಪೊರ್ಲುಡು ಈ ಒಂಜಿ ಮರ್ಗಿಲ್ನ ಅಕಲು ಗೊಬ್ಬೊಂದು ಬೈತೇರು ಆ ಪಿಲಿತ್ತ ಪುದರ್ಡೆ ಆ ಪುದರದ ಮನುಷ್ಯನ ಗುರುತು ಮಲ್ತೊಂದು ಕಾಲ ಇರ್ತದೆ ಆಯೆ ಪಿಲಿ ಬಾಬು ಪಿಲಿ ಶಿವಪ್ಪೆ ಅಂಚಿನ ಒಂಜಿ ಪುದರ್ ಪನ್ಪುಡಂಚಿನ ಒಂಜಿ ಕಾಲಘಟ್ಟ ಇರ್ತದೆ ಅಂಚಿನ ಕಾಲಘಟ್ಟ ಪುನರಪ್ಪಿ ಬರಡು ಬಣ್ಣದು ಅನ್ನು ಆಶಯ ಮಲ್ತೊಂದು ಇಡೀ ಕಾಡಿಗೆ ಕಾಡು ನಡಗವನ ನೂದು ಪಿಲಿತ ಬಲಪುನ ಬಲಿಪೆ ಈಫಿನ ಭಾಷೆ ಪನ್ನೊಡುಂದಾಂಡ ನಿಕ್ಲೆನ ಫಿಲಿನಲ್ಲಿಗೆ ಸೂಪರ್ ಆತನ್ ಗುಬ್ಬುಡು ಮಸ್ತ್ ಮರ್ಗಿಲ್ದ ಗೊಬ್ಬುಲಿ ಅನ್ನಂಕ ಮಲ್ತೊಂಪಾರು ಏರಾಪಣ್ ಯಾನ್ ಮುರಣ್ಣಿ ಹಿಡ್ದಿಚ್ಚಿಲ್ಲ ಪನ್ನೊಂದಿಲ್ಲ ಅವು ಮಂಡ್ಯದ ಗೊಬ್ಬಾವಡು ಚಿಟಿಕಿದ ಗೊಬ್ಬಾವಡು ಅತ್ತೊಂದಂಡ ಪಾವಲ್ದ ಗೊಬ್ಬಾವಡು ಅತ್ತೊಂದಂಡ ನಮ್ಮ ನಾಲ್ಕೈಟ್ ಪರತೊಂಬರ್ಪಿನ ಗೊಬ್ಬು ಇಂಚಿತ್ತಿನ ಮಸ್ತ್ ಗೊಬ್ಬುಲುಂಡು ಆಂಡ ಮೊಕಲು ಇನ್ನೊಂಜಿ ಮೊಕಲು ವಿಶೇಷತೆ ದಾದಂದು ಪಂಡ ಒಂಜಿ ಕಾಯಿನ ಊರ್ದು ರಡ್ಡು ಕಾರ್ನ ಪಿರ ಹೊರ್ದು ಬೊಕ್ಕೊಂಜಿ ಕಾಯಿನ ದಿರ್ತು ಪಾತದು ಐಟ್ ಅಕಲು ಒಂಜೇ ಮರ್ಗಿಲ್ ಒಂಜಿ ಸುತ್ತು ತಿರ್ಗಿ ಎರದಂಡ ಬೊಕ್ಕೊಂಜಿ ಮರ್ಗಿಲ್ ಅವೇ ನಮ್ಮನೆ ತಿರ್ಗೊಂದು ಐಕ್ ಸರಿಯಾದ ತಾಸದಕಲ್ ಪೆಟ್ಟು ಆ ತಾಸದಕಲ್ ಪೆಟ್ಟಿಡ್ಲೆ ಖುಷಿಯಾಯಿನ ದಾದಂದು ಪಂಡ ಅಕ್ಕಲ್ನ ಪೆಟ್ಟಿಗೆ ತಕ್ಕ ಮಕ್ಕಳನ್ನ ಆ ಪಜ್ಜೆ ಆ ರೀತಿಡಿ ಮಲ್ತೊಂದು ಬೈದೇರಿ ಅವು ವೈದ್ಯನಾಥೇಶ್ವರ ಅದ್ಯಪಾಡಿದಕಲು ಅಕಲ್ನ ಪಿಲಿತ ಕಲಕ್ ಇನಿ ಸಾಂಪ್ರದಾಯಿಕವಾಯಿನಂಚೆತ್ತಿನ ಪರಿಶುದ್ಧತೆಗೆ ಶುದ್ಧತೆಗೆ ನಂಗೆ ದಾದ ಬೋಡ ಅಂಚಿತ್ತಿನ ಪೂರ ದೇಕಿಲ್ಲ ಕನತ್ ಬೈದೇರಿ ವೈದ್ಯನಾಥೇಶ್ವರ ಅದ್ಯಪಾಡಿ ಮುಕುಲು.
ವೈದ್ಯನಾಥೇಶ್ವರ ಅದ್ಯ ಪಾಡಿದಾಕ್ಲೇನು ಒಂಜಿ ಅಕಲ್ ಒಂಜಿ ಎಲ್ಲಿ ಒಂಜಿ ವೀಕ್ ಪಾಯಿಂಟ್ ಅಂದು ಪಂಡ ಅಕಲ್ ಮುಡಿ ಹಾಕತಿಜೇರು ಒಂಜಿ ಮರ್ಗಿಲ್ಡು ಮುಡಿ ಹಾಕತಿಜೇರು ಬೊಕ್ಕೊಂಜಿ ಮರ್ಗಿಲ್ಡು ಅಕಲು ಪಾವಲಿ ದೇಯ್ತಿಜೇರು ಆಂಡ ಆ ಪಿಲಿ ಅಕಲು ಮುಡಿ ಹಾಕದಿಜೇರಡಲ್ಲ ಪಾವಲಿ ದೇಯ್ತಿಜೇರಡಲ್ಲ ಅಕಲ್ ಗೊಬ್ಬುಗದಲ್ಲ ಅಲ್ಪ ಕೊರತೆ ಬೈತಿಜಿ ಆಂಡ ಇನಾಮುದ ಅವು ಪಕ್ಕದ ಪ್ರಶ್ನೆ ಆಂಡ ಅಕಲು ಒಟ್ಟುಗು ಅಕಲು ಮೇಯ್ಕ್ ವೈದ್ಯನ ಚಿತ್ರ ರಂಗ್ ಅಕಲು ಆ ಮಕ್ಳಿನ ತಾಸೆ ದೋಲ್ದಕ್ಲೆ ನಿಘಂಟು ಮಲ್ದಿನ ಚಿತ್ತನ ಆ ಜನ ಮಂದೆ ಆ ಕಲಾವಿದರು ಐತೊಟ್ಟಿಗೆ ಆ ಏರಿ ಬ್ಯಾಂಡ್ ದಕ್ಕಲು ಶ್ರುತಿಬದ್ಧವಾಯಿನ ಈ ಬ್ಯಾಂಡ್ ತಾಸೆ ದೋಲು ಶ್ರುತಿಬದ್ಧವಾಯಿನ ಅಂಚಿತ್ತಿನ ಆ ಕೂಟದ ಒಟ್ಟಿಗೆ ಇನಿ ನಾಲ್ ಮರ್ಗಿಲಿಡ್ಲ ಒಂಜಿ ನಾಲ್ ಮರ್ಗಿಲ್ ನಮ್ಮ ತೂವೊಂದು ಪಾಡಲ್ಲ ಪೂರಾ ಮರ್ಗಿಲಿಡ್ಲ ಶಾಬಾಸ್ ಪಂದ್ಗೆ ತೊನ್ನ ಒಂಜಿ ಕೂಟ ಇತ್ತಿನಂದಾಂಡ ಸಾಂಪ್ರದಾಯಿಕವಾಯಿನ ಬದ್ಧತೆನೆ ಇನಿ ದುಂಬುದ ಪಿಲಿತ ದೇಕಿನ ತೂವಲಿಂದಾಂಡ ಅವು ಅದ್ಯ ಪಾಡಿದ ವೈದ್ಯನಾಥೇಶ್ವರದ ಕಡ ಮಾತ್ರ ತೂವಲಿ ಅಕಲಿಗೆ ನಿಜವಾದ್ಲ ಎನ್ನ ಪರವಾದಿ ಅನಕಲಿಗೆ ತೊಲೈತದ್ದು ಸೊಲ್ಮೇನ್ ಸಂದಾಯ್ತ ಮಲ್ಪ ಬಂದಲೆ ಅದ್ಯ ಪಾಡಿದ ಪಿಲಿನಲ್ಲಿ ಕೆಂಚಾಡು ತೀರ್ಪು ಅಕಲಕ್ಕೆ ಏನಿರ್ದು ನಿಕಲ ತೀರ್ಪು ಬೋಡು ತೀರ್ಪುಗಾರನ ತೀರ್ಪುಗೆ ಏನಿರ್ದುಂಬು ಒಂಜಿ ವಿಚಾರ ಪಂಡ್ರೆ ಬೈಕೊಂದುಲ್ಲ ಪಿಲಿ ಕಾಡ ಮುರುಗೊಲೆಗೆ ರಾಜಗೆ ಕಾಡದ ರಾಜೆ ಪಿಲಿತ ನಲ್ಕೆ ಮೂಲಾಪಿಂಚಿತನ ಪೊರ್ತು ನಮ್ಮ ರಾಜ್ಯದ ಕಾಡು ಬಂಡ ಅರಣ್ಯ ಸಚಿವರೇ ಈ ಪೊರ್ತುಡು ನಮ್ಮೊಟ್ಟುಗಲ್ಲರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರನ್ನ ಬಿ ರಮಾನಾಥ್ ರೈ ಆರ್ಬೈದರೆ ನಿಗಲ ಮಾತೆರ ಬರವಾದ ಮೋಕೆದ ಓಡಾಡಿದ ಕೊರೊಂದಿಲ್ಲ ಅಂಚನೆ ತುಂಬೆ ಪ್ರಕಾಶ್ ಶೆಟ್ರು ಕೃಪಾ ಅಮರಾಳ್ವ ಮಕ್ಕಳೆಲ್ಲ ಮಾತೆರಲ್ಲ ನಿಗಲ ಮಾತೆರ ಬರವಾದ ಮೋಕೆ ಹಿಡಿದು ಕೊರೊಂದಿಲ್ಲ ಬಂದಲೆ ಐತೆ ತೀರ್ಪಿಗೆ ಚಿತ್ರ ಪೊರ್ತು ಸುರುಕ್ಯಾನ 2 ನಿಮಿಷ ರಮಣಾಥ್ ರೈ ಕಡೆ ಸುರುಕ್ಯಾನ ನೋಡಿಲ್ಲ ಕರಾವಳಿ ಜಿಲ್ಲೆ ನೆಂಚಿನ ಈ ತುಳುನಾಡದ ಒಂಜಿ ಸಾಂಸ್ಕೃತಿಕ ವಾಯನಂಚಿನ ಒಂಜಿ ಜಾನಪದ ವಾಯನಂಚಿನ ಒಂಜಿ ನಲಿಕೆ ಪಂಡ ಪಿಲಿತ ನಲಿಕೆ ಬಹುಶಃ ಎಂಕ್ಲು ಜೋಕ್ಲಾಟಿಗಿಡು ಈ ಪಿಲಿತ ನಲಿಕೆನ ಎಂಕ್ಲು ತೂವೊಂದು ಬೈದನಕ್ಲು ಒಂಜಿ ಕಾಲುಡು ಪಿಲಿತ ಜಲಕ್ಕೆ ಉಪುಣಿದ ಮಂಡ ಒಂಜಿ ಊರ್ದ ಪರ್ಬ ಇತ್ಲೆಕ್ಕ ಜನಕ್ಕಳು ಮಾತ್ರ ಒಟ್ಟು ಸೇರೋಯ್ತಾರೆ ಮರ್ಯಾದೆಗೆ ಬೋಡಾದು ಒಂಜಿ ಪೈಪೋಟಿಲ್ಲ ಇತ್ತನಂಚಿನ ಒಂಜಿ ಕಾಲಘಟ್ಟ ಇತ್ತನೆ ಇನಿ ಬದಲಾವಣೆ ಆತಂಡು ಆಂಡ ನಮ್ಮ ಪುನರಪಿ ಐನು ಒಂಜಿ ವೈಭವೀಕರಣ ಮಲ್ಪನಂಚಿನ ಒಂಜಿ ವಿಷಯ ನಮ್ಮಲ ಮಾತೆರ್ಲ ಐಕ್ ಗಮನ ಹರಿಸೋನ ಅಗತ್ಯ ಉಂಡು ಬಂದು ನಾನು ಈ ಸಂದರ್ಭ ಪಂಡೊಂದು ಬಹುಶಃ ಎಡ್ಡೆ ಗೊಬ್ಬನು ಇತ್ತೆ ಈ ಕುಣಿತನ್ನು ಯಾನು ನಲಿಕೆಯನ್ನು ತುಯ್ಯ ಎಡ್ಡೆ ನಲಿಕೆಯನ್ನು ನಲಿತಿದ್ದಾರೆ ಪ್ರಯತ್ನ ಸರ್ ಸಣ್ಣಗಾರಿಕೆ ಸಂಪ್ರದಾಯ ಇತ್ತೆಗೆಲ್ಲ ಸಂಪ್ರದಾಯ ತತ್ವವನ್ನು నేను ಒರಿಪೋನ ಪ್ರಯತ್ನ ಒಂದು ಸಾಂಪ್ರದಾಯ ಗೊಬ್ಬನು ಒರಿತು ನೋಡು ಪನ್ನೋ ವಿಚಾರ ಬಹುಶಃ ಮೂಲು ಒಂಜಿ ಪಿಲಿತ ಗೊಬ್ಬು ನಕ್ಲಿಗೆ ಒಂಜಿ ಪುದರ ಪೊಡೈನಂಚಿನ ಪಿಲಿತ ವೇಷದಕ್ಲಿ ಪಿಲಿತ ನಲಿಕೆ ದಕ್ಲಿತ್ತಾರೆ ಅಕ್ಲೆ ಒಂಜಿ ಊಡು ಒಂಜಿ ಮಲ್ಲ ಪುದರ್ ಆ ಪಿಲಿತ ಪುದರಡೆ ಆ ಪುದರದ ಮನುಷ್ಯನ ಗುರುತು ಮಲ್ತೊಂದು ಕಾಲ ಇರ್ತದೆ ಆಯೆ ಪಿಲಿ ಬಾಬು ಪಿಲಿ ಶಿವಪ್ಪೆ ಅಂಚಿನ ಒಂಜಿ ಪುದರ್ ಪನ್ಪುಡಂಚಿನ ಒಂಜಿ ಕಾಲಘಟ್ಟ ಇರ್ತದೆ ಅಂಚಿನ ಕಾಲಘಟ್ಟ ಪುನರಪ್ಪಿ ಬರಡು ಬಂದು ನಾನು ಆಶಯ ಮಲ್ತೊಂದು ಮಾನ್ಯ ರಮಣಾಥ್ ರೈಕ್ಲೆಗ್ ಮಾತ ಕಲಾವಿದರ ಪರವಾದ ಕಲಾಭಿಮಾನಿಲ ಪರವಾದ ನಮ್ಮ ಟಿವಿದ ಪರವಾದ ಅಂಚನೆ ಮಿತ್ರ ರೈನ ಪರವಾದ ಅನಂತನಂತ ಸೊಲ್ಮೆಲೆನ ಸಂದ ಒಂದಲ್ಲ ಪೇಜವರ ಇರಗೆಂಚಾಡ್ ಸಾಂಪ್ರದಾಯಿಕವಾಯಿನ ಚಿತ್ತಿನ ಬದ್ಧತೆಯನ್ನು ಹೊರ್ತೋನ್ನ ಚಿತ್ರ ತಂಡ ಈ ತಂಡ ಅಂತ ಪನವಲ್ಲಿ ಆಯ್ತಾ ರಮೇಶ್ ಅವ್ರಲ್ಲಿ ರಾಡನಿಕೇನ್ಗ ಹೇಗಿದ್ದು ಬಂಡ ಅಕಲ್ನ ಸುರುತ್ತ ನಡೆಡ್ದು ಇತ್ತೆ ಮುಟ್ಟಲ ಆ ಲಿಂಬ ಪುಳಿನ ಬಾಯಿಡಿದಿವಿ ಒಂದು ನಲ್ತಿನ ಕೂಟ ಒಂದು ಐದು ಬೊಕ್ಕ ನಾನೊಂದು ವಿಶೇಷವಾದ ಪನ್ಪುಣ ಬಂದಾಂಡ ನಮ್ಮನ್ನು ಉಸುಲು ದೆಪ್ಪೆರ ಬಿಡ್ತುಜೇರ್ ತಾಸೆ ದಕ್ಕುಲ್ಲ ನಲ್ಕೆ ದಕ್ಕುಲ್ಲ ತಾಸೆ ದಕ್ಕುಲ್ಲ ನಲ್ಕೆ ದಕ್ಕುಲ್ಲ ಎಡ್ಡ ತಾಸೆ ಸೂಪರ್ ಎಡ್ಡ ತಾಸೆ ಆಯ್ತು ಒಟ್ಟಿಗೆ ನಲ್ಕೆ ದಕ್ಕಲು ಬಾರಿ ಪೊರ್ಲುಡು ನಂಜಿ ಅಕಡೆ ಕೇಂದ್ರ ಎತ್ತೇನು ಎತ್ತು ದಿನ ಅಂದೇನು ರಿಹರ್ಸಲ್ ಮಾಡ್ತಿದ್ದಾರೆ ಅಂತ ಯಾರೇ ಬಂದ್ಪೇರು ರಮೇಶ್
ಎಂಕಲು ಕೆಲವು ವರ್ಷ నుంచి ಪಿಲಿಪರ ಪಾಡು ಮಲ್ತಂದಿತ್ತ ಅದ್ದೆವಾಡಿ ಅಂಚೆ ಒಂಜಿ ಕಾರಣ ಒಂಜಿ ಏನಾಜಿ ವರ್ಷ ಬುಡ್ದಿತ್ತ ಎತ್ತೆ ಒಂಜಿ ಸಾಧಾರಣ ಒಂಜಿ 4 ವರ್ಷ నుంచి ಕೂಡ ಸ್ಟಾರ್ಟ್ ಮಾಡ್ತಾ ಅಂಚೆ ಜವನೇರು ಪೂರ ಮಾತೆರ್ಲ ಒಂಜಿ ಈ ಸಾರಿ ನಮ್ಮ ವರ್ಷ ಮುಂತಾರೆ ಬರಲಿ ಫಿಲಿಮ್ ಬಂದು ಏನಾನು ಎದುರ್ದಿದ್ದು ಮಾತೆರ್ಲ ಒಗ್ಗಟ್ಟ ರಿಹರ್ಸಲ್ ಎತ್ತು ದಿನ ಮಲ್ತಾರೆ ಪ್ರಾಕ್ಟೀಸ್ ಎಂಕುಲು ಕಂಡು ಒಂಜಿ 2 ತಿಂಗಳು ತುಂಬು ಬುಡ್ದು ಬರ್ತದೆ ಬುಡ್ದು 2 ತಿಂಗಳು ಕಂಟಿನ್ಯೂ ಆಗ್ತದೆ ಪ್ರಾಕ್ಟೀಸ್ ಚೂರು ಉಂಟು ಅಂತ ಕಂಟಿನ್ಯೂ ಬುಡ್ದು ಬತ್ತು ಮಲ್ತಂದ್ರಲ್ಲ ಅವರ ಪುರ್ಸತ್ತು ಉಪ್ಪಿಸಿ ಬೋಯಾರ ಬರ ಅಂದು ಜನ ಬರ ಬರ್ಪಿಸಿ ಬಾರಿ ಪೊರ್ಲುದ ಪಾವುಲ್ ನಲಿಕೆ ಬಾರಿ ಪೊರ್ಲುದ ಕೋಆರ್ಡಿನೇಷನ್ ಬಾರಿ ಪೊರ್ಲುದ ಇಡೀ ಕೂಟನು ನಮ್ಮನ್ನು ಯಾನೆ ಎಗಡೆ ಪಂಡಿಲಕ್ಕನೆ ಒರಿಲ ಉಸುಲ್ ದೆಪ್ಪಂದಿ ಲೆಕ್ಕ ಮಲ್ತದೇರಿ ಆತ ಪೊರ್ಲುದ ಒಂಜಿ ಕೋಆರ್ಡಿನೇಷನ್ ಅಕ್ಕಲ್ಲ ಸಲ್ಮೇಲು ಮಿಥುನ್ ರಾಯ್ ಎರೆಗೆಂಚ ಬಹುಶಃ ಪೇಜಾವರ್ ಪಣ್ಣ ಲೆಕ್ಕನೆ ಬಾರಿ ಪೊರ್ಲುಡೆ ಒಂಜಿ ನರ್ತನೆ ಇನಿತೈ ಪಿಲಿತ ತಂಡಲೆಡ್ ಬಾರಿ ಪುರಾತನದ ಒಂಜಿ ಸ್ಟೆಪ್ಸನ್ ಪಿರೈನಿ ಜೀವ ಕನೈನ್ ಬಂಡ ಅದ್ಯಪಾಡಿದ ತಂಡ ಅನ್ಬೋಲೊಂದು ಐತೊಟ್ಟಿಗೆ ಒಂಜಿದಾದ ಬಂಡ ಅಕ್ಲ ಒಂಜಿ -ಪಾಯಿಂಟ್ ಎಂಚಿನ ಬಂಡ ಮುಡಿ ಒಂಜಿ ಹಾಕದಿಜೇರಿ ಮುಡಿ ಹಾಕ್ಯಾರ ಬಂಡ ಅಕ್ಲ ಪ್ರಿಪ್ರೇಷನ್ ಮಲ್ತಿಜೇರ ಅಂದು ಅಕಳನಿಗೆ ದ್ಯಾಗ ಹಾಕಜೇರಂದು ರಮೇಶ್ವರ ದ್ಯಾಗ ಯಾನೆ ಸಾಧಾರಣ ಒಂಜಿ 34 ವರ್ಷದ ತುಂಬು ಜೋಗ್ಲಟ್ಟಿಗಡಿ 35 kg ಉಂಟದ ಪೊಯ್ಯನು ಬರೋದಕ್ಕೆ ಪ್ರಾಕ್ಟೀಸ್ ಮಾಡ್ತಂತೆ 5 ಬಕ್ಕ ಫ್ಯಾಮಿಲಿ ಬಕ್ಕ ಬುಡ್ದುತ್ತೆ ಬುಡ್ದು ಬಕ್ಕ ಐತೆ ಗುಮ್ಮನ ಎತ್ತಿಜಿ 5 ಬಕ್ಕ ಅನ್ನ ಒಂಚೂರು ಪ್ರಾಬ್ಲಮ್ ಇದು ಕೆಂಕಿ ಬೇತೆ ಬಣ್ಣಗ ಕೆಂಗಿನ ಕೈತಾಲು ಸಾಕಾರ ಪ್ರಜ್ಜಿ ಸುದ ಬರಿ ಪುರತನ್ನು ಪೊಯ್ಯದ ಪ್ರದಕ್ಕದು ಐಕೆ ವ್ಯವಸ್ಥೆ ಮಾಡ್ತಾರೆ ಆಪು ಕೈತಾಲು ಬೈತಾಲು ಪನ್ನಾಗ ಬರ ರೆಡಿ ಮಾಡ್ಬೇಕು ಅಂತ ಡಿಸ್ಕ್ ಬೇರೆ ಒಂಚೂರು ಪ್ರಾಬ್ಲಮ್ ನಂಚಾನೆ ಖಾಲಿ ನಮ್ಮ ಕೆಲಸದ ನಂಜ ಇವ ಮುಟ್ಟ ಆಂಡಿ ಬರ್ಪಿ ವರ್ಷ ಬಂದಾಗ ರಮೇಶರೇ ಬರ್ಪಿ ವರ್ಷ ಬಂದಾಗ ಒಂದು ಅದ್ಯಪಾಡಿದ ತಂಡ ಇಂಚಿನ ನಲಿಕೆ ದೊಟ್ಟಿಗೆ ಮುಡಿ ಒಂಜಿ ಹಾಕಂಡ ಈ ತಂಡ ಒಂಜಿ ಕಂಪ್ಲೀಟ್ ತಂಡ ಬಣ್ಣಗಾರಿಕೆ ಅವಾರ್ಡ್ ಕೋಆರ್ಡಿನೇಷನ್ ಅವಾರ್ಡ್ ಪ್ರತಿಯೊಂಜಿ ನಲಿಕೆ ಎಲ್ಲ ವಿಭಿನ್ನವಾದಿತ್ತು ಐಕ್ ತಕ್ಕಂತೆಯೇ ತಾಸೆ ದಕ್ಕುಲ್ಲ ತಾಸೆಗೆ ದಕ್ಕಂತೆಯೇ ನಿಕ್ಕುಲ್ಲ ನಲಿತೊಂದಿದ್ದಾರೆ ಬಾರಿ ಒಂಜಿ ವಿಭಿನ್ನವಾಯಿನಂಚಿನ ತಂಡ ಬಾರಿ ದೂರಡ್ದು ಬೈದೇರಿ ಅಕ್ಲೆಗ್ ನಮ್ಮ ಮುಲ್ಪ ಪೂರ ಸೇರ್ತಿನಂಚಿನ ಪಿಲಿನಲಿಕೆದ ಕಲಾಭಿಮಾನಿಲು ಜೋರ ಚಪ್ಪಾಲೆ ಮುಟ್ಟೋದು ಕೇಳೋದಿಲ್ಲ ಸಲ್ಮೇಲು ಇತ್ತೆ ಭಿನ್ನ ದಿಗ್ಗುಲ್ದಿನ ಅರ್ಜುನ್ ಕಾಪಿಕಾಡ್ ಎಕಡೆ ಪಲ್ಯಕೆನಾರೆ ರಂಗಡ್ ಪಿಲಿ ಹತ್ತು ಬಲಿಪೆ ಆದಿತ್ಯರು ಇತ್ತೆ ದಾದ ಬನ್ ಪೇರಿಕೆನ್ಗ ಸುರುಕಾದ ಮಾತರೆಗಳ ನಮಸ್ಕಾರ ಒಂದು ಕಾಲಿ ಪಿಲಿಯತ್ ಇಡೀ ಕಾಡಿಗೆ ಕಾಡು ನಡಗವನ ನೂದು ಪಿಲಿತ ಬಲಪುನ ಬಲಿಪೆ ಸತ್ಯ ಬನ್ನೋದೊಂದಾಂಡ ಆ ಪೊಗ್ಗುನ ಪೆಟ್ಟಿಗೆ ಅನ್ಮೂಲು ಸ್ಟೇಜಿನ ಪೊಲ್ತುಪಾಡು ನಂದು ಪೋಡಿಗೆತ್ತೀನಿ ಆ ತಾಸದ ಪೆಟ್ಟೆಗಳ ಆ ನಿಕುಲು ಮನ್ಪುನ ಸ್ಟೆಪ್ಗಳ ನಿಜವಾದ ನಮ್ಮ ಲಕ್ಕದಂತು ಕ್ಲಾಬೋಟೋಡು ದಯಂದು ಬಂಡ ಇಂಚಿಂದ ಕಲೆ ನಮ್ಮ ತುಳುನಾಡು ಉಂಡು ಬಂಡ ಮಸ್ತ್ ಖುಷಿ ಆಪುಂಡು ಎಂಕ್ ಪಿಲಿ ತೂಪುನು ಪಿಲಿತ ಗೊಬ್ಬು ತೂಪಿನ ಬಂಡ ಬಾರಿ ದುಂಬರ್ದಿಂಚಲ ಬಾರಿ ಇಷ್ಟ ರಂಗ ತಿಕ್ಕನಾಗಲ್ಲ ಈತೆ ಖುಷಿ ಆದಿತ್ತನೆ ದಾಯಂಗದ ಬಂಡ ಅಂಚಿಂದನೆ ಒಂಜಿ ರೋಲ್ ಆರ್ ದಾದನ ಪಿರೋಡ್ದು ಪನೊಂದುಲ್ಲೇರು ದಾದಾಜಿ ಬನ್ನಿದಾಲೆ ಜೀರ್ಲ ರಟ್ಟು ಬಜ್ಜೆ ಪಾಡೋಡಿಗೆ ಕಲಕ ಚಪ್ಪೋಡಿಗೆ ನಿಜವಾದ ಬಾರಿ ಖುಷಿ ಅಂಡ್ ಆರ್ ನಡುತ ಇತ್ತೇರ ಪಾತೇರ್ನಾರು ಏತು ವರ್ಷದಿಂಚ ಪಾಡೊಂದುಲ್ಲಾರ ಸಾಧಾರಣ ಒಂಜಿ 4 ವರ್ಷ ಸ್ಟಾರ್ಟ್ ಮಾಡ್ತಂದ್ರಲ್ಲ ಐದು ದುಂಬು ಬುಡ್ದುತ್ತ ಅದು ಈರು ಪರ್ಟಿಕ್ಯುಲರ್ ಈರು ಎಲ್ಲೇ ಪುನಃ ಸಾಧಾರಣ ಒಂಜಿ 16 ವರ್ಷ ಇಂದೇಕ್ ನಮ್ಮ ಜೋರ ದಾಟಿಬಿಟ್ಟು ನಿಜವಾದ ಈ ಟೈಮ್ ಏರ್ಲಾಯ್ತ ಏರು ಮಾರ ಬನ್ನ ಪಾಡೋಡು ಪೊಕ್ಕಡೆ ಈತ್ ಪೊರ್ತು ಉಂತೋಡು ಕಾಂಡಿರ್ದ ಪಗೆಲುಂತು ಕೂಡ ಕಾಂಡೆ ಇಡೀ ನಲ್ಪೋಡು ಇಂಚ ಅಂದ ಪಂಡದ ಕೆಲವರು ಪಾಡ್ಜೇರು ಆಂಡ ಆರು ಏತು ವರ್ಷದಿಂಚ ಪಾಡೊಂದೊಂದಿಲ್ಲ ಐಕರೆಗೆ ಮೆಚ್ಚೋಡು ಬಾರಿ ಪೊರ್ಲಾತನೆ ಸಿಂಕ್ರೊನೈಸೇಷನ್ ನಿಕುಲು ಪಾಡ್ನಂಚಿನ ಪಜ್ಜೆ ತಾಸೆದ ಪೆಟ್ಟು ನಿಜವಾದ ಬಾರಿ ಪೊರ್ಲಾತನೆ ಆ ಪೇಜಾವರ್ಲು ಪಂಡ್ಲಕ್ಕನೆ ತಾಸೆದ ಪೆಟ್ಟು ಬಾರಿ ಶೋಕ ಆತನೆ ನನಾತ್ ಮಿಥುನನೆ ಕೂಡ ಬರ್ಪಿ ವರ್ಷಲ್ಲ ನಮ್ಮ ಇತ್ತಿನಂದಾಂಡ ಮುಡಿ ಹಾಕೊಂಡು ಅಂಜಿತ್ತು ಹೆಂಗೆ ಬಾರಿ ಆಸೆ ಆಯ್ತಾನೆ ಮುಡಿ ಹಾಕೋರು ಕಾಪು ನಾನು ಬರ್ಪಿ ವರ್ಷ 10 kg ಒಂಜಿ ಮುಡು ಹಾಕಿಗ ನಮ್ಮ ರೆಕಾರ್ಡ್ ಮಾಡ್ಬೇಕು ಗಿನ್ನಿಸ್ ರೆಕಾರ್ಡ್ ಮಾಡ್ಬೇಕು ಕೂಡಾತ್ ನಮ್ಮ ಇಂಚೆನೆ ನಮ್ಮ ತುಳುನಾಡದ ಪಿಲಿ ನನಾತು ಬೆಲೆ ಆಡ ಬಂದು ಎಂಡಾಡ ಬಾತಾರೆ ಮಗ ಥ್ಯಾಂಕ್ ಯು ಬಾರ್ ಶೋಕ ಆತ ಸ್ವಲ್ಪ ಲಂಚನೆ ಫಿಲಿತ ಫೋರ್ಲು ಇರೆಗೆಂಚಾಂಡ್ ಪ್ರಜ್ಞಾಗ್ ಫಿಲಿತ ಫೋರ್ಲು ಒಂದು ಫುಂಡಿ ಫೀಫಿನ ಭಾಷೆ ಪನ್ನೊಡುಂದಾಂಡ ನಿಕ್ಲೆನ ಫಿಲಿನಲ್ಲಿಗೆ ಸೂಪರ್ ಆತನ್ ಧನ್ಯವಾದ ಸ್ವಲ್ಪ ಮಾತೆಲ್ಲ ಪನೊಂದುಲ್ಲೇರು ತಾಸೆದ ಕುಲ್ಲ ಕಾತೊಂದುಲ್ಲೇರು ಅರ್ಜುನ್ ಕಾಪಿ ಕಾಟ್ರ ಕಲಕ ಜಪ್ಪೋಡಿಗೆ ರಡ್ಡು ಬಜ್ಜೆ ಮಾಡೋಡಿಗೆ
ಭಿನ್ನದಿಗಿಡ ಕುಲ್ದಿನ ಮಾನ್ಯ ಬಿ ರಮಾನಾಥ್ ರೈಕ್ಲೆಗ್ಲ ಅಂಚನೆ ಪ್ರಕಾಶ್ ಶೆಟ್ಟಿ ತುಂಬೆ ಅಂಚನೆ ಮಾತ ಭಿನ್ನರೆಗ್ಲ ತೀರ್ಪುಗಾರರೆಗ್ಲ ಸೊಲ್ಮೆನ್ ಸಂದಾದ್ ಕಲಾವಿದರಿಗೆ ಕಲಾಭಿಮಾನಿಯನ್ನು ವಂದನೆ ಮಲ್ತೊಂದು ಇನಿತೆ ಸಂಚೇದ ಆಗತ್ತೊಂದಲ್ಲ ಸ್ವಲ್ಪ